ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮಸ್ಕಾರ. ನಮ್ಮ ಟಿವಿದ ಮೋಕ್ಯದ ಬಂಧುಲೆಗ್ ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ಆತೆ ಮೋಕ್ಯದ ನಮಸ್ಕಾರ. ಸಾಧನದ ಮೈಲಿಗಲ್ಲನ್ನು ದಾಂಟದು ಎತ್ತರೊಡುಪುನಂಚಿನ ಸಾಧಕರತ್ತುನಗ ನಮಕೊರ ಖುಷಿಯಾಪುಣು ಏತು ಸುಲಭಡಾಯಿ ಮಿತ್ತು ಪೋಯೆ ಬಾರಿ ಲಕ್ಕಿ ಮಾರ್ರೆ ಬಾರಿ ಅದೃಷ್ಟವಂತೆ ಎಂದು ಪನ್ಪೇರು ಆಂಡ ಆ ಸಾಧನದ ಮೈಲಿಗಣ್ಣೇನು ಮುಟ್ಟದು ಆ ಮಿತ್ತದ ಎತ್ತರದ ಸ್ಥಾನಡು ಕುಲ್ಲೋಡು ಬಂದಾಂಡ ಐಟ್ ಎಡೇನೆ ಬಂಗ ಬೈದು ಪೇರು ಒವೇ ಸಾಧಕೇರು. ಈ ಸಾಧನದ ಮೈಲಿಗಲ್ಲನು ಹಂತ ಹಂತವಾದ ಎತ್ತರಗೆ ಏರದು ಇನಿ ನಮ್ಮ ಎದುರುಡು ಬತ್ತದು ತೀರ್ಪುಗಾರರಾದ ಕುಲ್ದಿನಂಚಿನ ಮಾಮಲ್ಲ ಸಾಧಕರು ನಮ್ಮೊಟ್ಟಿಗೆಲ್ಲರು ಆಕ್ಲೇನು ಇನಿತ ಈ ಕಾರ್ಯಕ್ರಮಗೂ ಎದುಕೊನಂಚಿನ ಸಮಯ ಮೋಕೆಡು ಎದುಕೊನೊಂದುಲ್ಲ ಎನ್ನೊಟ್ಟಿಗೊಪ್ಪುನಂಚಿನ ಅಭಿಮಾನಿಲೇನ ತೆಲಿಕೆದ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ ಇರಗು ಸ್ವಾಗತ. ಅಂಚನೆ ನಮ್ಮ ತುಳು ರಂಗಭೂಮಿಗೂ ಪ್ರಬುದ್ಧತೆಯನ್ನು ಕೊರ್ನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯಲ್ ಅಣ್ಣ ಇರೆಗು ಸ್ವಾಗತ. ಬಲೆ ಇತ್ತೆ ಸುರುಮಲ್ಪಗ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಇತ್ತೆ ತೂಕ ಈ ಲೇಸದ ಈ ಪಂಥದ ಸವಾಲನ್ನು ಸ್ವೀಕಾರ ಮಲ್ತದು ಈ ವೇದಿಕೆದ ಮೆತ್ತು ರಂಗ ಪ್ರದರ್ಶನ ಮಲ್ಪರೂಪನಂಚಿನ ತಂಡ ತುಳುವಾಲ ರಂಗಮಿಲನ ಕುಡ್ಲ. ಹಲೋ ಚಿಕ್ಕ. ಅಂದಿ ನಾನು ವರುಣ್ ಪಾತೇರು ದಾಲ ಮಲ್ಪುಲಕ್ಕೆ ಹೆಜ್ಜಿ ಬಂದು ಡಾಕ್ಟರ್ ಆನಿಯ ಬಂತಿರದೆ ಕೊಂಡ ನಮ್ಮ ಆಸ್ಪತ್ರೆ ಬಂದಾಗ ನಾವು ಫೈನಲ್ ಸ್ಟೇಜ್ ಇತ್ತು ಚಿಕ್ಕ. ದಾಲ ಮಲ್ಪುಲಕ್ಕೆ ಹೆಜ್ಜಿ ದಿನಗೇನು ಕೊಡೋದು ಅಮ್ಮಡದಲ್ಲ ಪಂದ್ರೆ ಪೋಚಾವೆ ಓಕೆ ಇದು ಬರ್ತೀನಿ ಕಾಲ್ ಕೊಡ್ ನಾನು ಬರ್ಪೆ ಗೇಡ್ದಡೆ ಬರ್ಪೇನೆ ಓಕೆ ಓಕೆ. ಭಾರತಿ ಬಾಲೆ ಉಸರಾವಲ್ಲ ಏತು ಕನ ಕಟ್ಟಿದ್ದೆ ನಮ್ಮ ನನ್ನ 24 ದಿನೊಟ್ಟೆ ಅಲ್ಲಿ ನಮ್ಮ ಮದಿಮೆ ಅಂಡ ಅಲ್ಲಿ ದಾಯ್ತೆ ಕಿಂಚ ಬಂತಂಡಲ್ಲಿ ಅಲ್ಲಿ ಅತಿಯ ಒಂಜಿ ನಮ್ಮ ಉಲ್ಲ ಪನ್ಪುನೆಲ್ಲ ಅಂಜಿ ಮರತ ಮುಡಿಯಲ್ಲ ಅತ್ತೆ ಅಲ್ಲಿ ಭಾರತಿ ಒಂದು ಬಾಲೆ ಉಸರಾವಲ್ಲ ತಯ ಇದಾಯ್ತಾಗ ಬಿಲಿಪುಣೆ ಈ ಬಿಲಿ ಬರ್ಚಿ ನಮ್ಮ ಏರಿಯಾಗ್ಲ ಅನ್ಯಾಯ ಮಂತಿಜಾವ ಆಯ್ತಾ ಅನ್ಪುಣೆ ಅಲ್ಲ ದಾದಾಂಡು ಏರುಲೇರ ಆಸ್ಪತ್ರೆ ದಾದಾ ಆಯ್ತು ಅನ್ಕು ಅನ್ಪುಣೆ ಹಾಟಿ ಕರಿದು ಸೋನಾ 14 ಪುನಾನಿ ಅಲ್ಲ ಮದಿಮೇವ ಆಂಡ ಅಲ್ಲಿ ದಾಯ್ತೆ ಕಿಂಚ ಮಂತೊಂಡಲ್ಲ ಒಂದು ಹೆಂಗೆ ತೆರಿ ಅಂದು ಅಲ್ಲಿ ಈ ಸದ್ಯ ತೊನ್ನೆ ಮಗ ಬಯ್ಯ ಮುಟ್ಟ ಇಲ್ಲಡಿತ್ತಲ್ಲಿ ಬಯ್ಯನಾಗ ಅಯ್ಯ ಏನು ಪೆತ್ತ ಕನಪೆ ಬಂದು ಗುಡ್ಡೆಗೆ పోయాలವ పొన్నుదనే పుర్తుకని తినేటల పొన్నుదనే బర్పూజాలు పండుద్ది ఎక్కని తెలితే పునగా మూల బండాలు ఏను తుదు వరపే అంది ಯಾನ ಗುಡ್ಡೆಗೆ ಪೋನಾಗ ಗುಡ್ಡೆಡು ಕುಕ್ಕುದ ಮರದ ಮುದೆಟ್ಟು ಬೂರ್ದಿತ್ತಲಿಯ ಮಗ ಬಾಡೆ ಮತ್ತ 100 ಬರೋಂದಿತ್ತು ಎಂಕ ಕೈ ಕರೆ ಬಂದಿದ್ಯ ಮಗ ಬಲ್ತೊಂದಿಲ್ಲಗೆ ಬಂದೆ ಅಂಚ ಎಂಕುಲು ಇರುವೆಲ್ಲ ಅಡಕ್ಕೆ ಪೋದು
ಅಲ್ಪಡ್ದು ರಿಕಸ ತರ್ಪಾದು ಇದಕ್ಕೆ ಬಂದಾಗ ದಾಖದಾರ ಬಂತಾರೆ ನಿಕಲು ಬತ್ತಿನ ಪೊರ್ತಾಂಡು ಇಸ ನೆತ್ತಿಗರ್ದು ನಂದು ಬೇಗ ಇಂಚ ಬರ್ಪುನಯ ಮಗ ಎಕ್ಕಲು ದೂರ ದಕ್ಕುಲವ ಅಲ್ಲಿ ದಕ್ಕಲು ಏಪಲ ಬರ್ಪುನ ತಾದಿಡಿತ್ತಿನ ಸಂಘ ಕಟ್ಟಿದ್ದು ತಿಂಗಳು ಗಟ್ಲಾಂಡು ಅಂಚ ಸುತ್ತು ಹಾಕದು ಬಂದಾಗ ಈತ ತಡ ಅಡ್ಡವ ಆಯ್ತಾ ಅನ್ಕೊನೆ ಅಲ್ಲ ಬೇಜಾರು ಮಲ್ಪೊಚ್ಚಿ ದಾಲ್ ಆವಂದಂಚ ಒಂದು ಬಲೆ ಪಲ್ಲಕ ನಿನ್ನ ಇರಲಿಲ್ಲ ಮಗ ಎನ್ನ ಪೊಪ್ಪ ಆಸ್ಪತ್ರೆ ದಾಯ್ತಾಯಿನೆ ಅರೆ ಕ್ಯಾನ್ಸರ್ ಅದನ್ಪ 3 ತಿಂಗಳು ದುಂಬೆ ಇಂಕಲ್ ಆಸ್ಪತ್ರೆ ಬತ್ತತ್ತ ಡಾಕ್ಟರ್ ಪಂಡೇರ್ ಫೈನಲ್ ಸ್ಟೇಜ್ ಉಂಡು ದಾಲ ಮಲ್ಪುಲ ಕಜ್ಜಿ ಏದ್ ದಿನ ಪೋಪುಂದ ದಿನ ನೂಕುನಂತೆ ಅಥವಾ ಬಲೆ ಈ ಒರಿಯ ನಮಗೆ ಅಪ್ಪ ಎಂಚೊಲ್ಲಿರು ಮಗ ಅಮ್ಮಗ ನನ್ಲ ಪಂತಿಜ ಬಂಗಾಪುಣಿ ಅಮ್ಮ ಗೊತ್ತಾಂಡ ಸೈಸೊಂಡ್ರೆ ಮಸ್ತ್ ಬಂಗಾಪ ಯಾನ್ ಒರಿಯೇ ಮೂಲ ಆಸ್ಪತ್ರೆ ಚಿಲ್ಲಲು ಕೈ ಕರಾಕನಾಗ ಅರೇನು ನನಗೆ ಪಂಡ್ರೆನೆ ಪೋತಿಜಿ ಆಯ್ತಾ ಅನ್ಕೊಂಡೆ ಆ ದೇವರನ್ನ ಗೊಬ್ಬನ್ನು ಎಲ್ಲ ತೆರೀತಿ ನಾಕುಲಿಜ್ಜಿ ಅಲ್ಲೇ ಬಾಲೆ ಹತ್ತಲ್ಲವ ಅಮ್ಮ ಏನು ಮರ್ದು ಕೊಡ್ದು ಬರ್ಪೆ ಒಂದು ಎನ್ನ ಇಲ್ಲಿಯ ಮಗಲು ವಾನಿಂದು ಅಲ್ಲೇ ಜೌಲಿದ ಅಂಗಡಿಗೆ ಬೆಲೆ ಹೋಗ್ನ ಮಗ ಎದ್ದು 2 ಜನ ಪೊಂಜಿ ಹೋಗಲು ಅಲ್ಲೇ ಅಲ್ಲೇ ಪಾಪ ದಾರ ತೆರಿ ಅಂದು ಇಲ್ಲಡು ಬೀಡಿ ಸುರು ಉಂಟು ಅವ ಇಲ್ಲದ ಜವಾಬ್ದಾರಿ ಮಾತ ಅಲ್ಲ ತರತ ಮಿತ್ತುಂಡು ಮಗ ನಾಲ್ ಬರವ ಕಲ್ತದಲ್ಲ ಬಕ ಎಂಕ್ಲೆಗೆ ಎಂಚಿನ ಗೊತ್ತಾಪು ಓಡೆ ಪೋಡು ಓಡೆ ಬರೋಡು ಡಾಕ್ಟರ್ ದಿಕ್ಕೀರ ಮಗ ಅಲ್ಲ ಪಂಡೇರ ಇತ್ತೇನೆ ದಾಲ ಪಂಡ್ರ ಆಪುಜಿ ಪಂಡೇರು ಅಮ್ಮ ನಮಕಿತೆ ಕಾಸದ ಅಗತ್ಯ ಮಸ್ತ್ ಬೂರು ಯಾನ ದನಿಟ ಮಿನಿ ದಾಲ ತಿಕ್ಕುವ ಅಂತೂ ಬರ್ಪೆ ಬುರ್ಚಿ ಮಗ ಆಯ್ತಾ ಅತಿಯೇ ಮದಿಮೆಗೆ ಪಂದ ಕನ್ನ ತಿತ್ತಿನವಂತೆ ಬಂಗಾರ ಉಂಡತಿಯೇ ಅಂದತ ನಂಗೆ ಅಂಗಡಿ ಹೊಡೆದು ಮಿತ್ತು ಹೋಗ್ಲಾತ್ತ ಅಂಚನೆ ಮಾಡ್ಕೊ ಬಲೆ ಬಂಗಾರನು ಓಲಾಂಡ ಅಡವದಿದ್ದು ದಿಕ್ಕಿನ ಕಾಸನ್ ಪದೊಂದು ಬಲ ಮಗ ಬೊಕ್ಕದ ಬೊಕ್ಕ ತೂಕ ಪಪ್ಪ ನೆನ್ ಪತ್ತೊನ್ಲೆ ಅಮ್ಮ ಏನ್ ಪೋದು ಬರ್ಪೆ ಜಾಗ್ರತೆ ಮಗ ಸರ್ ಇರ್ ಮೂಲೆ ಉಪ್ಪರೆ ಅಂದು ಎಂಕಿರಡ್ದೊಂಜೆ ಹೆಲ್ಪ್ ಆವಡಿತ್ತುಂಡು ಪನ್ಲೆ ಅಕಲ್ಡ ಫೋನ್ ಇಜ್ಜಿ ಅರ್ಜೆಂಟ್ಗೆ ಪಾತೆರ್ರೆ ಇರ್ನ ಒಂಜಿ ನಂಬರ್ ಕೊರ್ಪರೆ ಓಕೆ ದೇತೊನ್ಲೆ 9900974996 ಥ್ಯಾಂಕ್ಸ್ ಅಕ್ಲೆ ಒಂಚೂರು ತೂವನ್ಲೆ ಯಾನ್ ಇತ್ತೆ ಬರ್ಪೆ ಆವ್ కొంచెం ఎత్తు పరసాల వరం నుండి బాలేదాయితే అనుకోలేదన్న ಅದೇ ಭಾರತೆ ಒಂದು ನಮ್ಮ ತಪ್ಪು ಅಂತಂದಿಲ್ಲ ನಾ ಅಂದು ದಾದಿ ಅತಿಯ ನಂಗೆ ಆ ಬಂಗಾರ ಮನ್ಪೆರೆ ಕಾಸು ಕೊಡ್ತೀನಿ ಸೇಕರಿ ಆಯ್ನ ಕುದ್ದಿದೆತ್ತದ ತಯ ಕೊಡ್ತೀನಿ ಆಯ್ಡ ಒಂಜಿ ಪಾತೆರಕ್ಕೆ ಏನು ನೋಡ್ಚಾಂಡ ಆಯರ್ ನಮ್ಮ ಎಕ್ಕಿಯತೆಯೇ ಆಯದಲ್ಲ ಪನೆ ಆತ ಪ್ರಸ್ತೋತುಡು ವಿಷಯ ತೆರಿ ಪಣ್ಣಾಂಡು ಪುಡ್ಲೆ ಒಂದು ಭಾರತೆ ಬಾಲ ಹುಷಾರವಲ್ಲತಯ ಹುಷಾರಪ್ಪನೆ ನಮ್ಮ ಬಾಲೆ ಹುಷಾರಪ್ಪನೆ ಈದಾಯ್ತೆಗೆ ಬಿಲಿಪುನಯ ನಮ್ಮನ ದೈವ ದೇವರು ನಮ್ಮನ್ನು ಖಂಡಿತ ಬುರ್ದು ಬಾಟಾಯರು ಅವ ಹುಷಾರ ಅಪ್ಪಲ್ ಅಲ್ಲ ಹೊಸ ಮದಿಮಲೆನು ನಮ್ಮ ಕುಟುಂಬದ ಹಿನ್ನಡೆಲೆ ತಂದು ಬರ್ತದೆ ಅಕ್ಕಲ ಕೈಯಾರೆ ಆಗೆಯಲ್ಲಿ ಕೋರ್ಬೆ ಪಂದ್ಯಾನ ಪರಗೆ ಬಂದಿದ್ದೆಯೇ ನಂಬಿ ನನ್ನ ಸತ್ಯೋಲೆ ಎನ್ನ ಕೈ ಉಡುಚಿನ ಸತ್ಯೋಲೆ ಎನ್ನ ಬಾಲೆ ಹುಷಾರಾದ ಎನ್ನ ಇಲ್ಲಿಗೆ ಬತ್ತಂಡ ನಿಕ್ಲಿಗೆ ಏನು ಜೋಡಾಗಿ ಕೋರ್ಬೆ ಎನ್ನ ಕೈ ಉಡುಚಿನ ಸತ್ಯೋಲೆ ಸ್ವಾಮಿ ದೈವಲೇ ಕಾಪಾಡಲೇ ಅದೇ ಆಲೆ ಕೊಡಿ ಯಾನು
ತರೆ ತೊರೆದು ಈಡು ಕಟ್ಟದೀಪೆ ಚಿಲ್ಲರೆ ತಂದು ಕೊಡ್ಲಿಗೆ ಬಾಲೆ ಉಲೈ ಪೋರ ಬುಡುವೆರಯ್ಯ ಮಗ ಎಂಕ್ ತರೆ ತೊರೆದು ಈಡು ಕಟ್ಟದೀವರೆ ತಿಂಡಿಯ ಬಾಲೆ ಇತ್ತೆ ಉಲೈ ಒಂಜಿ ಕೆಲಸ ಅಲ್ಬೆ ನಿಕಲ್ ಕುಲ್ಲೆ ಬೊಕ್ಕ ಎನ್ನೊಂದು ಮಿನಿಲ್ ಎತ್ತೇರ್ನ ಯಾನ್ ಅಪ್ಪಗ ಡಾಕ್ಟರ್ ಇಡ ಪಂಡದು ಅಂದ ಕುಲ್ಲೆ ನಿಕಲ್ ಅವು ಒಕ್ಕದಾಯ್ತಾ ಅನ್ಪುಣೆ ತೂಕ ನಮ್ಮನೆ ಪರ್ಸಯ್ಯ ಒಂದು ಆಯ್ತಾ ಅನ್ಪುಣೆ ಡಾಕ್ಟರ್ ಬರ್ತೀರಿ ಒಂದು ಬಾಲೆ ಚೊಲ್ಲಲು ಹರಿನಾಕ್ಷಿ ಪಾರ್ಟಿ ಅತ್ತೆ ಅನ್ನಂದು ಪೇಷಂಟ್ ಕಂಡೀಷನ್ ಅಂತ ಸೀರಿಯಸ್ ಉಂಡು ಅಂದ ಇತ್ತೇನೆ ದಾಲ ಪನಿಯರ್ ಆವಂದು ಅಣ್ಣ ಎಂಕಲ್ನ ಪ್ರಯತ್ನ ಎಂಕಲ್ ಮಲ್ಪ ಬೊಕ್ಕ ಪೂರ ದೇವರಿಗೆ ಬಿಡ್ತೀನಿ ನಿಕುಲ್ ಧೈರ್ಯ ದತ್ತನಲೆ ಕುಲ್ಲೆ ನಿಕುಲ್ ಕುಲ್ಲೆ ಹೀಗೆ ಬಾಲೆ ಡಾಕ್ಟ್ರೆ ಚಿಲ್ಲರೆ ಕೊಡ್ಲಿ ಬಾಲೆ? ಚಿಲ್ಲರೆ ಕೊಡ್ಲಿ ದಾದನ ಅಂಕಲ್ ಒಂಜಿ ನಂಬಿಕೆಗೆ ಈಡು ಕಟ್ಟದ ಈವಡನ್ ಪನ್ನೊಂದುಲ್ಲೇರು ಅಂದೆ ಒಂಜಿ ಉಲೈ ಪರಕ್ಲಿ ಪ್ಲೀಸ್ ಸರಿ ಏರಂಡಲ್ಲ ಒರಿ ಉಲೈ ಬಲೆ ಇಪೋಯ ಇಪೋ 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 ಕೊಂಚ ಕೊಡ್ತುಡು ಏನು ಸಜ್ಜಿತ್ತೆ ಮಗ ಎಂಗ್ಲ ದನಿಕಲ್ನ ಆತ್ಮಲ ಸಾಗೋಲಿನ ಏನು ಒರಿಯೇ ಬೆನೊಂದಿತ್ತಿ ನಾವ ಅಣ್ಣ ದಾಯ್ತಾ ಅನ್ಪುನೆ ಒರ ತಾರೆಗೆ ಬೋನಾಗ ತಾರೆಡ್ದು ಕಾರ್ ಜಾರ್ ಬುಡ್ದು ಸೊಂಟನೆ ಕಾರ್ನೆವ ಐದು ಪಕ್ಕ ಎಂಗುಂದು ಹೇಗತಿ ಏತ್ ವರ್ಷ ಅದು ಎಂಚಾದು 16 ವರ್ಷ ಅನ್ ಮಗ ಆಯ್ತಾ ನೇರ್ಲ ಬರ್ತಾನಯ್ಯ ಬರೋದೆ ಬಾಲೆ ಪಾತೇರಿಯಲ್ಲಯ್ಯ ಕಣ್ಣು ಬಲದ ಪೂಜಾರಿ ಬರತ್ತೆ ಒಂದು ಈಡು ಕಟ್ಟೆನೈ ಕಟ್ ಒಂದು ದಾಯ್ತ ಚೀಟ್ ಒಂದು ಮರ್ದದ ಮರ್ತದಾನ ಇಂದ ಬಾಲೆ ಕಾಸು ಕೊಡ್ತಾರತ್ತ ಇಂದ ಒಂದು ಪತೋನ್ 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 ಅವ ಇಂದ ಬಾಲೆ ಅಲ್ಲಿಗೆ ದಾಲ ತೆರಿ ಅಂದ್ಯಾ ಮಗ ಒಂಚೂರು ಅಲ್ಲಿನೊಟ್ಟಿಗೆ ಪೋಪನೈ ಬರ್ಪೇನೆ ಇದು ಕಾಸು ಯಾವಲ್ಲಿಯೇ ಅಂದ ದಾಯ್ತಾ ಅನ್ಪುನೆ ಇನ್ನು ನಮ್ಮ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಅವು ಫಾರ್ಮಸಿ ಡ್ಯಾಮ್ ಪನ್ಪೆ ಅಕಲ್ ಮರ್ದು ಕೊರ್ಪೇರು ಎಲ್ಲ ಒಂಜಿ ಡಿಸ್ಚಾರ್ಜ್ ಆದ ಪೋನಾಗ ಒಟ್ಟಿಗೆ ಕೊರೋಲಿ ಕಾಸು ಅಂದ ಎಡೆ ಕೊರ್ಲೆ ನಿಕಲ್ ಕುಲ್ಲೆ ಯಾಂಗ್ ಕನಪೆ ಬಂಗಾರ್ಲ ಕಂತಿ ಬಾಲಯ ದೇವೇರು ಎಡ್ಡೆ ಪೊರ್ತು ಮಾತ ನಂಗೆ ಎಡ್ಡೆ ಜನಕ್ಲ ನೇ ಒದಗವೇರವ ಆವಾಡ್ ಆವಾಡ್ ದೇವೇರು ఆయన పొర్లుడే కాపాడాడు అన్నయ్య ಭಾರತಿ ಬಾಲೆ ದಾಯ್ತೆ ಕಿಂಚಮಂತ ಉಂಡಲ್ಲ ಎಂದು ಅತ್ತೆ ಮುರನೂರ ಬಂಜಿ ಬೇನೆ ಬಂದು ದಾಕದಾರ್ ನಡೆಯಲ್ಲ ತಂದು ಪೋನಾಗ ದಾಕದಾರ್ ಬಂಡೇರು ಅಲ್ಲ ಬಂಜಿಡು ಗಡ್ಡೆ ಉಂಡು ಆಪರೇಷನ್ ಮನ್ಪ ಹೊಡೊಂದು ಆಪರೇಷನ್ ಎಂಚ ಮನ್ಪವನಿಯಾ ಈ ಮೇಟ್ ನಮ್ಮ ಮದಿಮೆಗೆ ತಾರೆ ಕೊರ್ದಾತಂಡು ಪಾರ್ವತಿ ಬಾಲೆ ದಾಯ್ತಾನ್ಲ ದಿನೇ ತಲೆಗೆ ದೆತ್ತೊಂದು ದಾಯ್ತಾನ್ಲ ಇಂಚ ಮಲ್ತುಂಡಯ್ಯ ತಾಯಿ ತಂದು ಪನ್ಪುನಿ ತಾಯ ಇಂಚ ಮಂತಂಡಲ್ಲ ಅದೇ ಅಲೆಗ್ ಈ ಮದಿಮೆ ಇಷ್ಟ ಇಜ್ಜಂಡ ಪ್ರಾಯಂಡು ಪೊದು ಬರ್ಪುಜಿ ಬಂದು ನಮ್ಮ ರಡ್ನೆ ಸಂಬಂಧಕ್ಕೂ ಪಾತೆರಿಯ ಪಿರಾಕದಲ್ಲ ಎಡ್ಡವು ಬಂದು ಈ ದಾಯ್ತಾವ ಅನ್ಪನ್ನಯ್ಯ ಅಂದ್ರೆ ನಮ್ಮ ಇರುವರ್ಲ ಅಲ್ಡಕ್ಕೇಂದು ಜನ ನಿಕ್ ಮದ್ಮೆ ಇಷ್ಟ ಉಂಡ ಇಜ್ಜ ಬಂದು ಐಕಾಲು ತರೆ ಆಡೋದಲ್ಲು ಒಕ್ಕ ತಾಯಿಗೆ ಇಂಚ ಮಂತಂಡಿ ಅಲ್ಲ ಬಲೆ ದೇವ ಬಲೆ ಮಗಲು ಪಾತೆಲ್ಲ ಮರ್ದಿ ಹಂಗೆ ಕೊರ್ದು ಬರ್ಬೋದು ಅಲೋ ಆ ಮಗ ಅವಲಯ್ಯ ಅರಿತ ಕರೆತ ಉಲಾಯ್ತು ಉಲಗೆ ಅವು ನಮ್ಮ ಎಂದಟ್ಟು ಕುಂಟುಡು ಕಟ್ಟದೀತಿನಲ್ಲ ರಡ್ಡು ಕುಡ್ಕ ಅವೆಂತೆತನು ಮಗ ಬೇತೆ ಚೈನಲ ಕನಲ ಮಗ ಹಾವು ಬಲೆ ವಾನಿ ಇವೊಂಜಿ ಬೆಲೆ ಅನ್ಮಗ ಐನ ಪತ್ತೊಂದು ನಮ್ಮ ಸೊಸೈಟಿದ ವಸಂತ ಇಲ್ಲತ್ತ ఆయన ಕೊನದು ಐನ ದೀಡ್ ಓ
ಪತ್ತಾರ ಮಲ್ಲತ್ತಿ ಆಡ ಇತ್ತಿನತ್ತು ದೆತೋನು ಬಕ್ಕ ಎಲ್ಲದಿದ್ದು ಬಾಕಿದ ಕಾಸಿನ ಕೊರುವೆ ಅವ ಅವ ಒಂದು ಬಲ ಅವು ಅವನಿ ಗಡಸನ್ನು ಪಿದೆ ಕಟ್ಟದನತ ಮಗ ಐನ ಉಲಾಯ್ ಕಟ್ಟದ ಐಕೊಂಜಿ ರಟ್ಟು ಸುಡಿ ಬೈ ಪಾಡು ಮಗ ನಮ್ಮ ಹತ್ರ ಹೌದಾಯ್ ಬಂಜಿ ಬೈ ಕಟ್ಟುನೆ ಬಾಲೆ ಬನ್ನಗ ಪಪ್ಪನೊಂಜಿ ತರದ ಮಾತ್ರ ಉಂಡತಯ ಮಗ ಅವೇ ಬಾಲೆ ಕೆಪ್ಪೆಪ್ಪುದ ಮಾತ್ರ ಇನ್ನೊಂಜಿ ಕನಲ ಮಗ ಆಯ್ನಾತ ಬೇಗ ಬತ್ರ ಮಗ ಮಗ ಈತಾಯ್ತೇಕಿಯ ಈ ಗಡಿ ಬಿಡಿತ ನಾಡು ಮಾತ್ರ ಬರ್ತದಿರತ್ತೆ ರಟ್ಟು ಪೊಟ್ಟು ಬರ್ಪಿನ ಮಾತ್ರತೆ ಅವು ಒಂಜಿ ಪೊಟ್ಟು ನಾನೇ ಇದು ICU ವಾರ್ಡ್, ಇಲ್ಲಿ ಜೋರಾಗಿ ಮಾತಾಡಬಾರ್ದು. ಸರ್ ಅದು ಪಾಸ್ ಕೊಡಿ. ಸರ್ ಅದು ಅವರು ಪಾಸ್ ನಿಮ್ಮ ಫ್ಯಾಮಿಲಿಯವರು? ಅಲ್ಲ ಸರ್, ನಮ್ದು ತಂದೆ ಒಳಗಿದ್ದಾರೆ. ನಿಮ್ದು ಪಾಸ್ ಕೊಡಿ. ನಿಮ್ದು ಪಾಸ್ ಇಲ್ಲಮ್ಮ? ಸರ್ ಅವ್ರದ್ದು ಸ್ವಲ್ಪ ಎಮರ್ಜೆನ್ಸಿ ಕೇಸ್ ಇತ್ತು. ಅದು ಎಮರ್ಜೆನ್ಸಿ ಇದ್ರೇನೆ ICUಗೆ ಹಾಕೋದು. ಪಾಸ್ ಕೊಡಿ. ಹಾಗಲ್ಲ ಸರ್, ಅದು ಅವರ ಮಗಳ ಹತ್ರ ಇದೆ. ಮಗಳು ಹೊರಗೋಗಿದ್ದಾರೆ, ಬರ್ಬೇಕಷ್ಟೇ. ನೋಡಿ ಅಮ್ಮ, ಇಲ್ಲಿ ಇಬ್ರು ಇರ್ಲಿಕ್ಕಿಲ್ಲ, ಯಾರಾದ್ರೂ ಒಬ್ಬರೇ ನಿಲ್ಬೇಕು. ಮೇಲಾಧಿಕಾರಿ ಬಂದ್ರೆ ನನಗೆ ಬೈತಾರೆ. ಏನಾದ್ರೂ ಎಮರ್ಜೆನ್ಸಿ ಇದ್ರೆ ಅವ್ರು ಕರೀತಾರೆ, ಯಾರಾದ್ರೂ ಒಬ್ರು ಹೊರಗೆ ನಿಲ್ಲಿ. ಗಂಟೆ 10 ಆಯ್ತು, ನಾನು ಹೋಗಿ ಬರುವಾಗ ಯಾರಾದ್ರೂ ಒಬ್ಬರೇ ನಿಲ್ಲಿ. ನೋಡ್ಕೊಳ್ಳಿ. ಅಂಚದಲ್ಲ ಆಪುಜ ಮಾರ ಕೂಡದಲ್ಲ ಬರ್ಬುಜಿ ನಿಖಲ್ ಮಂಡೆ ವೆಚ್ಚ ಪನ್ಲಕ ಡಾಕ್ಟರ್ ದಾದ ಬಂಡೇರ್ ಬಂಡ ಅಂಚದಲ್ಲಜ್ಜಿ ನಿಖಲ್ನ ಮಗಲು ವಿಷದೇ ತೊಂದಿರತ್ತೆ. ವಿಷತ ಬಾಟ್ಲಿ ಅಲ್ಪ ತಿಕ್ಕುನ ಬಂದು ನಾಡರೆ ಬಂಡೇರು ಮತ್ತ ವಿಷವೂ ಬಂದು ಗೊತ್ತಾಂಡಾರ ಈಗ ಮರ್ದು ಗೊರ್ರ ಅಂತ ಸುಲಭ ಅಪ್ಪನಿಗೆ ಏರಲ್ಲ ಅವ್ಳು ಇತ್ತೇರ್ ನಕ್ಲಿ ಫೋನ್ ಬಂತದು ಹಲೋ ಒಂದು ನಿಮಿಷ ಬಲ ವಾನಿ ಒಲ್ಲ ಮಗ ಬರೋಂಗಿಲ್ಲನ ಇಂದ ಬಲ ಇವರ ಇಲ್ಲದಡೆ ಬಿರಬಹುದು ಅವ್ರು ನಮ್ಮ ಬೆಡ್ತಡ್ ಗುಡ್ಡಣ್ಣತ ಅಲ್ಪಂಜಿ ಕುಪ್ಪಿಯ ಅವು ಕುಪ್ಪಿ ಕುಪ್ಪಿ ಕುಪ್ಪಿ. ಹಲೋ ಮೇಡಮ್, ಅವು ಆರು ವಿಷ ಬರ್ತಿನ ಬಾಟ್ಲಿ ಅಲ್ಪ ತಿಕ್ಕುನ ಬಂದ ನಾಡರೆ ಬಂಡೇರು ಡಾಕ್ಟ್ರು ನನ್ನ ಬಾಟ್ಲಿ ದಿಕ್ಕಂದ ಅರೆಗೊಂದು ಮರ್ದು ಕೊರ್ರೆ ಸುಲಭ ಅಪ್ಪನಿಗೆ ಒಂಜಿ ತೂಪಾರ ಒಂಜಿ ಪಿರಬಹುದು. ಓಕೆ ಪ್ಲೀಸ್. ಅಕುಲು ಓಲ್ನಾಡ್ನೆ ಅವು ತಿಕ್ಕು ಬಾವು ಅದೇ ಪಾರ್ವತಿ ಒಂದು ಆ ಕುಪ್ಪಿ ತಿಕ್ಕು ನಾನು ಬಾಲ ಹುಷಾರ ಅವಳಿಗೆ ಆತ ಆತಿತ್ತು ನಾನು ಅವು ದೇವೇರ್ ನವನ್ ಕಾಪುನೇವ ಅನ್ನಂದು ಅವು ಅಂಚತ್ತು ಬಾಟ್ಲಿ ತಿಕ್ಕಂಡಾರೆಗ ಮರ್ದು ಕೊರ್ರೆ ಸುಲಭ ಒಂದು ಪನ್ಯ ಆತೆ ಮೆತದಲ್ಲದ್ದು ತಂದ ಆಯ್ತು ಅನ್ಪುಣೆ ಆಯ್ತು ಅನ್ಪುಣ ಪಾಯ್ಸನ್ ದ ಬಾಟ್ಲ್ ಮೇಲೆ ತಿಕ್ಕಣ್ಗೇನೆ ನಾಡೊಂದುಲ್ಲೆ ಫೋನ್ ಮಲ್ತದ ನಾಡೊಂದುಲ್ಲೆ ಪಂಡ ಪೇಷಂಟ್ ನ ಕಂಡೀಷನ್ ಅಂತ ಕ್ರಿಟಿಕಲ್ ಉಂಡು. ಬಾಟ್ಲು ತಿಕ್ಕುದುಂಡ ಟ್ರೀಟ್ಮೆಂಟ್ ಗೊಂತ ಈಸಿ ಆಯ್ತು, ಆಯ್ನಾತ್ ಬೇಗ ನಾಡಿರ. ನಾರಾಯಣ ಬಂದ್ಬಿಟ್ಟು ನಾರಾಯಣ ಬಂದ್ಬಿಟ್ಟು ಬುಕ್ ನಾರಾಯಣ ಫೋನ್ ಅನ್ಬೋದು ನಾರಾಯಣಗೆ ಏರೊಂದು ನಾರಾಯಣ ಮೂಲ್ಯ ಅವೇ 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 ಅವೇ. ಹಲೋ ಒಂದು ನಿಮಿಷ. ನಾರಾಯಣ ಏನ್ ಗುರುವಪ್ಪೆ ನಾರಾಯಣ ನಾರಾಯಣ ಮಣಿಪೂಜಿ ಮಣಿಪೂಜಿ ಹಲೋ ಹಲೋ ಆಯ್ತಾ ಮಗ ಅಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪಡು ಎಡ್ಡೆ ಪೊರ್ತಿಗೆ ಕೈ ಕೊಟ್ಟ ಈ ಒಂಜಿ ಬೇಲ ಅನ್ಪು ಮಾಧವ್ ಬನ್ ಅನ್ಪು ಮಾಧವ್ ಬನ್ ಅನ್ಪು ಮಾಧವ್ ಮಾಧವ ಟೈಲರ್. ಹಲೋ ಒಂದು ನಿಮಿಷ. ಮಾಧವ ಏನು ಗುರುವಪ್ಪ ಆಚಾರನ ಅಂದ್ಯ ಎಂಗುಲ ಆಸ್ಪತ್ರೆ ಅಲ್ಲ ಮಾಧವ ಇವನ್ ಬೆಲ ಅನ್ಕೊಡ್ಯಾ ಮಾಧವ ಈ ಸೀದಾ ಪಿರ ಇಲ್ಲಡೆ ಬೋದು ಅವಳು ನಮ್ಮ ಗುಡ್ಡದ ಪಿರೌದ ಹಲೋ ಮಾಧವ ನಮ್ಮ ಇಲ್ಲ ಬೆರ್ತಟ್ಟು ಗುಡ್ಡಂಡತ ಮಾಧವ ಅಲ್ಪ ಕುಕ್ಕದ ಮರದ ಮುದ್ದೆಡ್ಡೆ ಬೂಟಿದ್ದೀನಿ ಮಾಧವ ಅಲ್ಲ ಅಲ್ಪ ಒಂದು ಈಜದ ಕುಪ್ಪಿ ತಿನ್ನವರ ನಾಡು ಮಾಧವ ನಾನು ವಾಣಿಲ್ ನಡೆಗೆ ಬರ್ರೆ ಬಂತೆ
ಒಂದೇ ಆಯ್ನದ ಬೇಗ ಕಡೆ ಕೊಡ್ರಿ ಮಾಧವ. ಮಾಧವ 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 ಬರ್ಸ ಕಿರಿಕಟ್ಟದ ಊರ್ನದ ಈ ಒಂಜಿ ಬೆಲೆ ಅನ್ಪು ಮಾಧವ ಒಂಜಿ 4 ಜನನು ಲೆತ್ತನ್ಪು ನಿಕ್ಕು ನಾಡರ ಪಗಾರ ಹಾಪುಂಡು ನಂದು ದಾದಾ ಬುಳಿಯೇ ದಾದಾ ನೀಯೇ ಆಮೇಲೆ ಬುಳ್ಳಿ ದಾದಂಡಿಯೇ ನೀರು ಬೋಡೆ ಬಲೆ ಹೊರ ಬಾಣಿ ಫೋನ್ ಮಲ್ಗು ಮಗ. ಹಲೋ ಬಾಲೆ ತಿಕ್ಕಡ ಮಗ ತಿಕ್ಕದ ಜಾ ಯಾನ್ ಮಾಧವನ್ ಅಡಿಗೆ ಬರ್ರೆ ಬಂತೆ ಮಗ ಆಯ್ನ ಬೇಗ ಬತ್ತರ್ ಮಗ ತಿಕ್ಕಂದ ಬರ್ಚುವನ ಇದಾಯ್ತಾ ಅನ್ಪು ನೈ ಮೂಲು ಅದೇ ಮದಿಮೆಗೆ ಆಜಿ ಮುಜ್ಜಿ ದಿನಪ್ಪನಿ ಬಲದಾಯ್ತಾ ಅಂತಾನೆ ಉದ್ಯಾವರ ಬೋದು ಕುಂಡುಕೊಂಡು ಬಂದಿನತ್ತ ಗುಡ್ ಗುಡ ನೆಕ್ ನಮ್ಮ ಕಟ್ಟೆ ಬಾರಜ್ಜ ಈ ಮೂಲ ಆರಾಮ ಮಾಡು ಕುಲೊಂದತ ಮದಿಮೆ ನಮ್ಮ ಮದಿಮೆ ಬಾಲದ ಮದಿಮೆ ಕೊರ್ಲ ಬಾಲದ ಮದಿಮೆ ಮಾತ ಪ್ರಾಯದ ಬರ್ತಡು ವಾಪೆ ಮಗಳಿಂಚಿನ ಪರಿಸ್ಥಿತಿ ಬರ್ರೆ ಬಲ್ಲಿಯ ಮಗ ವರ್ತಿ ಮಗಲ್ ಮದಿಮೆ ನಿಘಂಟದು ಈಸ ಬರ್ದೆ ಜೈದಲ್ಲಿ ಕುಡರ್ತಿ ಮಗಲ್ ಆ ಈಸದ ಗುಪ್ಪಿನಾಡ್ದು ಗುಡ್ಡಡಿ ಬಲಿ ಬರೋದಿಲ್ಲ ಸಮಾಧಾನ ಚಿನ್ನ ಸಮಾಧಾನ ಸಮಾಧಾನ ಹರಿಣಾಕ್ಷಿ ಪೇಷಂಟ್ ಪಾರ್ಟಿ ಅಲ್ಲೇಮ್ಮ ಲೆಪ್ಪೇರ ಅನ್ನೋದು ಯಾನು ಊರಾಯ್ಬೋದು ಬರ್ಪಾಯಿ ಮಗ ಚೂರು ತೋಲ್ಲ ಮಗ ರೀ ಯಾನುಲ್ಲ ನೀರು ದತ್ತಲ್ಲ ನೀರು ಬರಲಿ ವಸಂತ ನಮಗೆ ಬಲ ಮಗಲ್ನ ಮದಿಮೆ ಕರ್ಣವರ ವಸಂತ ಚಿಕ್ಕದಿತ್ತೆ ಆಡ ಏನ್ ಬಂತ ಮದಿಮೆ ಬರೋಡೊಂದು ಅಂಚ ಬಂದದ್ದು ನಿಕ್ಕ ಬಂದಿದ್ದಿಂದ ಈ ಬರಂದ ಕೊಲ್ಲರ ಅಲ್ಲಿ ಮದಿಮೆ ಕಾಕಜಿನ ಕೊರ್ಪಾಯನ್ ಅವ ಬಲ ಒಂಜಿ ವೇಳೆ ಮರತ್ತು ಬಡಲ ಮದಿಮೆಗೆ ಬರಂದ ಕೊಲ್ಲರ ಅಲ್ಲಿ ಮದಿಮೆ ದೇವಸ್ಥಾನ ತಮ್ಮನ ಇಲ್ಲಡೆ ದೊಂಪ ಪಾಡ್ದು ಬಾರಿ ಕರ್ದು ರಾಯರೊಂಡು ಅವ ಬಕ ಬಲ ಒಂದು ಕುಪ್ಪಿಂಜಿ ಜವನೇರೆ ಪುರ ಮಾರ್ಲಾತಾವು ಕುಪ್ಪಿಂಜಿ ಬಾಲ ಮದಿಮೆ ಎನ್ನ ಬಾಲದ ಮದಿಮೆಂಜಿ ಪೊರುಡೆ ಆಪುಂಡು ಅಮ್ಮ ಈ ಸತ ಬಾಟ್ಲಿ ತಿಕ್ಕಂಡು ಅದೇ ಐದು ತರ ಓರಿದಿಲ್ಲ ತೋಲ ಮಗ ಅಮ್ಮ ನಮ್ಮ ಮಾತೆಲ್ಲ ಪರ್ದು ಕೊಟ್ಟರ ಸೈಕ ಇತ್ತೆ ಅಂಚಿನ ದಾದಾಂಡಮ್ಮ ಅರಿನಿ ನಮ್ಮನ್ನ ಮಾತೆ ಬಿಡ್ದು ಬಾಯಲ್ಲ
ಬರುತ್ತೆ ಒಂದು ಜಾಲು ಕಮ್ಮಿ ಆಡ್ತಾನೆ ಅಮ್ಮನ ತಮ್ಮನ ಜಾಲಕ್ಕೆ ದೊಂಬ ಮಾಡ್ರಜ್ಜ ಬಕ ದೊಂಬ ಮಾಡಿ ಬಕ ಅಮ್ಮಿ ಆಡ್ತಂಡ ಜಾಲು ನುಂಗುನ ಅಲ್ಲ ನಮ್ಮ ಮಗನ ಮದಿಮೆ ಬಾರಿ ಪೊರ್ಲುಡ ಆವಡು ಅಲ್ಲೊಂಜಿ ವಜ್ರಪಾಲ ಐತೋಡು ಒಂಜಿ ತರೆ ನಿಲೀಕೆ ಜಲ್ಲಿ ಕೊಡೊಂದು ಅಲ್ಲನ್ನು ತೂಪು ಆ ಪೊರ್ಲುಂಡತ್ತ ಐನು ಐಕು ಪೋಡದು ಮದಿ ಮಂಜಿ ಪೊರ್ಲುಡ ಆವಡು ಅರಿಣಿ ಅಯ್ಯಂದು ಲೆತ್ತಲ್ಲ ಕಾಣ್ಮಗ ಓಲಲ್ಯಾ ಅರಿಣಿ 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 ಅಯ್ಯಂದು ಲೆತ್ತಲ್ಲ ಓ ಅರಿಣಿ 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 ಬಂದುಲೆ ಎಂಕಸ್ ದಾದ ಪನೋಡ್ ಪಂದು ಗೊತ್ತಾವೊಂದಿಜ್ಜಿ ಎನ್ನ ಸ್ವರನೆ ಬರೋಂದಿಜ್ಜಿ ಬಹುಶಃ ನಿಕ್ ಒಂಜೇ ಪಾತ್ರಡು ಪನೋಡ ಇನ್ನು ದಾದ ಬಂಡ ಈ ಲೇಸದ ಈ ಪಂತದ ಪುದರ್ನು ಸರಿಯಾದ ಪನ್ಪೆನಂಚಿನ ಪರ್ಫಾರ್ಮೆನ್ಸ್ ಒಂದು ನಾಟಕ ಒಂಜಿ ಪಾತ್ರ ನಮಕ್ ತೋಜಂದನೆ ಆ ಪಾತ್ರನು ಪ್ರಧಾನವಾದದ್ದು ಇದು ಆ ಭಾವನಾತ್ಮಕ ಒಂಜಿ ಅಭಿವ್ಯಕ್ತಿನು ನಮ್ಮ ಉಲಾ ಇಡುಪನಂಚಿನ ಕಾರುಣ್ಯ ರಸನು ಪಿದಾಯ್ಕಂತನಂಚಿನ ತಂಡ ಅವು ನಿಖಲ ಎದುರುಡುಪನಂಚಿನ ತಂಡ ತುಳುವಾಲ ರಂಗಮಿಲನ ಕುಡ್ಲ ಈ ತಂಡಗ ಒಂಜಿ ಬಿರ್ಸಾತಿಗೆ ನಮ್ಮ ತಾಟಿನ ಬೊಟ್ಟದು ಅಕಲ ಪರ್ಫಾರ್ಮೆನ್ಸ್ಗೆ ವಾವು ಪನ್ಕ ಮೊಕಲ ಈ ಒಂಜಿ ವಿಶೇಷವಾಯಿನಂಚಿನ ಪ್ರಸ್ತುತಿ ಎಂಚ ಉಂಡು ಪನ್ಪಿನೇನು ಯಾನು ಇನ್ನಿ ನಮ್ಮೊಟ್ಟಿಗೆ ಬತ್ತು ಸೇರಿದನಂಚಿನ ಮಾಮಲ್ಲ ಬಿನ್ನೆರಾದಪನಂಚಿನ ಡಾಕ್ಟರ್ ಮೋಹನ್ ಆಳ್ವ ಮೆರಡಕೇನೊಂದುಲೆ ಯಾನೊಂಜಿ ವೈದ್ಯ ಅದು ಯಾನ್ಲ ಒಂಜಿ ಆಸ್ಪತ್ರೆನ ದಿನನಿತ್ಯ ತೂಂದುಪ್ಪುನಂಚಿನ ಒಂಜಿ ಸನ್ನಿವೇಶ ಎಂಕ್ ಇಂಗ್ ತೂವರ್ದಿಕ್ಕಂಡು ಇಂದು ಎನ್ನ ಕನ್ನಡ ದಿನನಿತ್ಯ ಯಾನು ತೂಪುನಂಚಿನ ಒಂಜಿ ವಿಚಾರ ಅವು ಆಸ್ಪತ್ರೆದ ಉಲಾಯಿ ಆಸ್ಪತ್ರೆ ಪಿದೈ ಒಟಾರೋಡು ಅವಲ ಭಾಳ ಪ್ರಾಮುಖ್ಯವಾಯಿನಿ ಐಸಿಯುದ ಉಲಯಂತೂ ದಿನನಿತ್ಯಂದು ನಡಪುನಂಚಿನ ಒಂಜಿ ವಿಚಾರ ಎಂಕ್ ಎನ್ನ ಆಸ್ಪತ್ರೆನೇ ಒಂಜಿ ತುಯ್ಯನ ಬಂದು ಕೊಂಚ ಅವನು ಪುಡು ಎನ್ನ ಆಸ್ಪತ್ರೆ ನಡಪುನ ಒಂಜಿ ವಿಚಾರನು ಯಾನು ಕನ್ನೆ ದುಡಿನಿ ಬೈಯಡ್ತು ಒಂದುಲ್ಲೆ ನಾವೊಂದುಂಡು ಭಾರಿ ಒಂಜಿ ಎಡ್ಡೆ ಭಾಷೆ ನಮ್ಮ ತುಳು ಭಾಷೆಡು ನಮ್ಮ ಏಪಲ್ ಪನ್ಪ ನಮ್ಮ ಪಡ್ಡಾಯಿ ಮುಡಾಯಿ ಬಂಡದು ಒಂಜಿ ಮುಡಾಯಿದ ಸುಳ್ಯದ ಒಂಜಿ ನಿಜವಾದ ಒಂಜಿ ಹಳ್ಳಿಡುಪ್ಪುನಂಚಿನ ಒಂಜಿ ಹಳ್ಳಿದ ಜನಕಲ್ನ ಒಂಜಿ ಭಾಷೆ ಕೊಂಚ ಕೇಂದ್ರ ತಿಕ್ಕಂಡು ಇದು ಭಾರಿ ಪೊರ್ಲುದ ಒಂಜಿ ಭಾಷೆದ ಒಂಜಿ ಅನಾವರಣಲ ಐತೆ ಒಟ್ಟುಗು ಏಪಲ ತುಳುನಾಟಗಳು ತುಳು ವಿಚಾರಡು ಭಾರಿ ಗಲಾಟೆ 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 ಅತಿರೇಕ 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 ಒವ್ವೇಪಾಡು ಆಂಡ ಇನ್ನಿದಾಲ ಒಂಜಿ ಅತಿರೇಕ ದಾಂತೆ ಒಂಜಿ ಭಾಳ ನೈಜತೆಡು ನಮ್ಮ ಇಡೀ ಒಂಜಿ ಹೃದಯನು ಮನಸ್ಸುನು ಒಂಜಿ ಐತೆ ಹೃದಯವಂತಿಗೆ ತುಯ್ಪವನಂಚಿನ ಒಂಜಿ ಸೀನ್ ತೂಯರಂಗೆ 20 ನಿಮಿಷಗಳು ಯಾನು ತೂಯೆ ಒಂಜಿ ಪಕ್ವವಾಯಿನ ಅನುಭವ ಒಂಜಿ ಅಭಿನಯ ಅವು ಭಾರಿ ಪುದರ್ ಬೈದಂಚಿನ ನಮ್ಮ ಮಾತ ಏಪಲ ಭಾರಿ ಅಕ್ಕನ ಪಾತ್ರವನ್ನು ತೂತಿನಕಲು ಶಿವಪ್ರಕಾಶ್ ಪೂಂಜಿರುಪ್ಪೇರು ಅಕ್ಕನ ರೂಪಶ್ರೀ ವರ್ಕಾಡಿಪ್ಪೇರು ಅಕ್ಕಲ್ನ ಇನ್ನೊಂಜಿ ಭಾರಿ ಒಂಜಿ ಪಕ್ವವಾಯಿನ ಏತ್ ಅಗತ್ಯ ಉಂಡು ಅಂಚಿನ ಒಂಜಿ ಅಗತ್ಯವಾಯಿನ ಆತೇ ಅವೇ ಒಂಜಿ ಪೊರ್ಲವು ಚೂರ್ಲ ಅತಿರೇಕ ಮಲ್ಪಂದ್ರೆ ಅವನು ಮಲ್ದಿನ ಒಂಜಿ ಪಾತ್ರ ಭಾರಿ ಪೊರ್ಲ ಪಾತ್ರ ಐತೊಟ್ಟಿಗೆ ಇನಿ ಸುನೀಲ್ ಆರ್ಲ ಇನಿ ಒಂಜಿ ಮುಗ್ಧವಾದ ಎಂಕೊರ ಒಂಜಿ ನಮ್ಮನೆ ಡೌಟ್ ಬರ್ತಂಡ್ರೆ ಮೇರಿಟ್ ಬತ್ತದ ಮುಲ್ಪ ಕುಲ್ದು ಪುನಗ ಇತ್ತನ ಪೋದು ಈ ನಾಟಕ ಬಹುಶಃ ಅಲ್ಲಿ ವಿಷಯ ತೊಂದರೆ ಮೇರೇ ಕಾರಣ ಅಲ್ಲ ಎಂಕೊರ ಆಂಡ ಆ ನಾಟಕ ಅಂಚೆ ತಿರುಗಿಸಿ ಅವು ಒಂಜಿ ನಿಜವಾದ ಒಂಜಿ ದಾಲ ಒಂಜಿ ಇಂದು ಬರಂದ್ರೆ ಕುತೂಹಲನು ಭಾರಿ ಕುತೂಹಲ ಕಡೆಕಲ ಎಂಚಿನಾಪುಣು ಬಂದೊಂಜಿ ಎಂಕ್ಲಿನ ಕುತೂಹಲ ಕೊರನ ಉಂಡತ್ತೆ ಈ ಸನ್ನಿವೇಶ ಭಾರಿ ಪೊರ್ಲಾತಲು ಇಂದು ಭಾರಿ ಪೊರ್ಲುದ ನೆಟ್ಟು ಪುನಃ ಇತ್ತ ರಾಜೇಶ್ ಅಲಪೆಲಾವಡು ಆರು ಬತ್ತದ ಒಂಜಿ ಪಾತ್ರೆ ಅವಳು 10 ನಿಮಿಷ 1 ನಿಮಿಷ ಅಲ್ಲ ಎಂಕಲ್ನ ಪೂರ ಸೆಕ್ಯೂರಿಟಿನ ತೂಯ್ಲೆಕ್ಕನೆ ಅಂಡ ಈ ಸೆಕ್ಯೂರಿಟಿ ಅಕ್ಕಲು ಪೂರ ಮಲ್ಪೂಡ ತೂನಗ ಅಂಚನೆ ಆಂಡು ಅದು ಎಂಕ ಮಿತ್ತದಕ್ಕಳು ನೆನಪೇರಿಲ್ಲ ಏರು ಬಂದಾಗ ಯಾರು ಮಿತ್ತು ಆಳುವೇರು ಮಿತ್ತು ನೆನಪು ಭಾರಿ ಪೊರ್ಲುಡ ಏನು ತುಯ್ಪಾದರೆ ಇನಿ ರಡ್ಡೆ ಮಗಲ್ಲ ಭಾರಿ ಶೋಕದ ಇರ್ನ ಭಾರಿ ಬಿತ್ತಿದ ಪಾತ್ರ ಡಾಕ್ಟರ್ ಅಂತೂ ಮಾತೆಲ್ಲ ನಿಕ್ಕಲು ನೆಕ್ಕೊಂಜಿ ಪಾತ್ರಗೂ ನ್ಯಾಯ ಕೊಡ್ತಾರೆ ಎಂಕ ಭಾರಿ ಖುಷಿಯಾಂಡು ನೆಟ್ಟು ನಿಜವಾದ ಒಂಜಿ ಮನಸ್ಸು ಇರುವ ನಿಮಿಷ ಭಾರಿ ಒಂಜಿ ಕರುಣಾರಸಗು ಬರ್ಪಿಲಕ್ಕಾದು ಆಯ್ನ ಎಂಕ ಭಾರಿ ಪೊರ್ಲ ಥ್ಯಾಂಕ್ ಯು ವಾ ಏತು ಪೊರ್ಲದ ಅಭಿಪ್ರಾಯನ ಕೊರಿಯರು ಡಾಕ್ಟರ್ ಮೋಹನ್ ಆಳ್ವೆರೆಗೆ ಸ್ವಲ್ಪ ಸಂದಾಯ ಮಲ್ತಂದಲೆ ಅಂಚನೆ ಇನ್ನಿತ ಈ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಪನ್ಪಿನೇನು ಯಾನು ಕೇನೊಂದಲೆ ಶ್ರೀ ವಿಜಯಕುಮಾರ್ ಕುಡಿಯಲ್ ಬೈಲ್
ಅಣ್ಣ ಪಲ್ಲೆ. ನಮಸ್ಕಾರ, ಪೂರ ಕಲಾವಿದರು. ಡಾಕ್ಟ್ರೇ ಪೋಲ ತಿಳಿಪುನ ಡೈಲಾಗ್ ಬರ್ತಿ ಕೊಟ್ಲೆ ಏತ್ ಸಭೆ ಇತ್ತಲ್ಲ ಒಂಜಿ ಸ್ವರಕ್ಕೆನ್ನು ಡಾಕ್ಟರ್ ಮೋನಾಳಿಯರ್ನ ನಾಟಕನಾಗ ಅಂಡಿದ್ದೆ ಬುಲಿಪುನ ತೂನಾಗ ಆರು ಸೈಲೆಂಟ್ ಅದು ಕುಲ್ದು ತೂವಂತೀರ ಆರು ಬನ್ನಗಲ್ಲ ಕರೆಕ್ಟ್ ಹಾಸ್ಪಿಟಲ್ದನೇ ಒಂಜಿ ಹೀಸ್ ಅಂದು ಆತನು ಕಾಕತಾಳೀಯವಾದ ಹಾಸ್ಪಿಟಲ್ದನೇ ಸೀನ್ ಬರ್ತನು. ಬಲೆ ಬುಲಿಪಲೆಗೆ ಶೀರ್ಷಿಕೆಗೆ ಒಂಜಿ ಸಾರ್ಥಕ್ಯದ ನಾನೊಂಜಿ ಕ್ಷಣ ಇನಿ ಸಾರ್ಥಕ್ಯದ ಕ್ಷಣ ಒಂಜಿ ಫಸ್ಟ್ ಪಾಯಿಂಟ್ ಸ್ವಚ್ಛ ತುಳು ಒಂಜಿ ಭಾಷೆ ಸ್ವಚ್ಛವಾಯಿನ ಒಂಜಿ ಪೊರ್ಲುದ ತುಳು ಭಾಷೆಯನ್ನು ಮೊಡೆತಾರೆ ವಾ ಒಂಜಿ ಶಬ್ದಲ ನೆತ್ತು ದೆತ್ತು ದಕ್ಕೆರೆಜಿ ಅಂಚಿನ ಒಂಜಿ ಸಂಭಾಷಣೆನ ಮೊಡೆತನು ಓಲ್ಲ ತಡವರಿಸಿದಜಿ ಒಂಜಿ ಡೈಲಾಗ್ಲ ತಡವರಿಸಿದಜಿ ಒಂಜಿ ದುಕ್ಕೋಡು ಒಂಜಿ ಪ್ರಾಯದಂಗಿನ ಮನಸ್ಸು ಒಂಜಿ ಸಮತೋಲನ ತಪ್ಪುನಗ ಉದ್ವೇಗೋಡು ಎಂಚ ಪಾತ್ರ ಆ ಅದ್ಭುತವಾಯಿನ ಅಭಿನಯನ ಶಿವಪ್ರಕಾಶರು ಬೊಕ್ಕ ರೂಪವರ್ಕಡಿ ಕೊಡ್ತಾರೆ. ಪ್ರಾಯದಂಗಿನ ಅಪ್ಪಮ್ಮನ ಒಂಜಿ ಪಾತ್ರಗೂ ಮಸ್ತ್ ಜೀವ ಕೊಡ್ತಾರೆ. ಡಾಕ್ಟ್ರ್ ಇತ್ತಿನ ಅವಕಾಶ ನೆಟ್ಟೆ ಬಳಸಿದಾರೆ ಮಗಲ್ ಅಂಚನೆ ಅವ್ರನ್ನ ಮೇರ್ಲ ಪಲ್ಲ ಮಜಲು ಆರು ಮೇರ್ ಮಾತ್ರ ಇವು ಪಿಡ್ದು ಬೈದಿನ ಒಂಜಿ ಸೆಕ್ಯೂರಿಟಿ ತಲೆಕನೆ ಅಂಚನೆ ಒಂಜಿ ನ್ಯಾಚುರಲ್ ಅದ ಪಾತೆರ್ನ ಗಡಸ್ ಎಂಜಿನೆ ಒಂಜಿ ಅಕ್ಕಳು ಪಾತೆರ್ನ ಗೈಟದಲ್ಲ ಒಂದು ಪೂಜಿ ಎಂಜಿನೆ ರ್ಯಾಶ್ ಅದ ಡಾಕ್ಟರ್ ಮಾಡ್ಲಿಕ್ಕೆ ಮಿತ್ತದ ಕುಲ್ ನೆರ್ಪೇರು ಒಂದು ಒಟ್ಟು ಎಡ್ಡೆ ಒಂದು ಸೆಟ್ಟನ್ನು ಎಡ್ಡೆ ಬಳಕೆ ಮಲ್ತೊಂದರು. ಮುಖ್ಯವಾದ ಖುಷಿ ಆಯ್ನಿ ಶುದ್ಧವಾಯಿನ ಭಾಷೆ ಇವಾಗ ಪ್ರಾಯದಂಗದಿನ ಪಾತ್ರ ಅಂತೂ ಮಸ್ತ್ ಬುಲಿಪುನಾಗದ ಉದ್ವೇಗ ರಡ್ಡು ಜಂತಲ್ಲ ಆ ವೈಬ್ರೇಷನ್ಸ್ ಇಷ್ಟ ಮಸ್ತ್ ಸಾರ್ಥಕ್ಯದ ಕ್ಷಣ ಬಲೆ ಬುಲಿಪಲೆ ಅಭಿನಂದನೆ. ಕಂಗ್ರ್ಯಾಚುಲೇಷನ್ ನಿಕ್ಲಿಗೆ ಮಾತಾರಿಗ್ಲ ಬಾರಿ ಪುರ್ಲು ಈ ಕಾರ್ಯಕ್ರಮದ ಬೇತೆ ಬೇತೆ ಸಂದರ್ಭಡು ಇಂಕ್ಲ ಪಂತದಾತ ಪಂಡ ತುಳು ಭಾಷೆ ಒರಿಯರೆ ತುಳು ರಂಗಭೂಮಿ ಮಲ್ಲ ಮಟ್ಟಡು ಕಾರಣಾಪನು ಏಪಮುಟ ನಮ್ಮ ತುಳು ಭಾಷೆನ ಕೇನೊಂದು ಪೋನ ಏಪಮುಟ ಆ ಕೇನು ನೆತ್ತ ಪ್ರೇರಣೆಡು ಪಾತ್ರರೊಂದು ಪೋನ ಆತನಟ ತುಳು ಭಾಷೆ ಒರಿಯಂಡು ಪನ್ಪಿನಕ್ಕೆ ಬಹುಶಃ ಇನಿ ನಾಟಕಡು ನಿಖಲು ಬಳಕೆ ಮಲ್ತಿದ್ದ ನಿಚಿನ ಶುದ್ಧವಾಯಿ ನಿಚಿನ ತುಳು ಸಾಕ್ಷಿ ಎಂದು ಪನೊಂದು ಈ ಪರ್ಫಾರ್ಮೆನ್ಸ್ದ ಅಭಿಪ್ರಾಯನು ಇತ್ತೆ ನಿಖಲ ಎದುರು ದೀವೊಂದಲೇರು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್. ನಮಸ್ಕಾರ. ಡಾಕ್ಟರ್ ಶಿವಶರಣ್ ಶೆಟ್ರು ಬಲೆ ಬಲಿಪಾಲೆ ಬಂದು ಟೈಟಲ್ ಒಂದು ಚರ್ಚೆ ಹಿಡಿತಾನೆ ಇತ್ತರ ಗಂಧ ಜಾದು ಅಂತ ತೊಂದಿರೋನು ಕರೆಕ್ಟ್ ರೀತಿಯಾನ ಟೈಟಲ್ ಅದು ಸಾರ್ಥಕ ನಂಬರ್ 1 ಅಡುಲ್ಲಾರ ನಿಕ್ಲು ಶುದ್ಧವಾಯಿನ ಒಂಜಿ ಭಾಷೆ ಅವ್ದು ಅಯ್ತೇಕಂದು ಅವು ಪುತ್ತೂರ್ದು ಹಂಚಿದ ಭಾಷೆ ಸರ್ಕಂಡಿರ ಅವು ಒಲ್ತ ತುಳು ಅಯ್ನು ಭಾರಿ ಶೋಕ ಎಸ್ಟಾಬ್ಲಿಷ್ ಮಾಡ್ತಾರೆ. ಬೊಕ್ಕ ಕೋಡೆ ಯೂಸ್ ಮಾಡ್ತಾರೆ ಪಿದಾಯಿ ಬರ್ಸ ಬರೋಂದುಂಡು ಎಂಕ್ಲೆಗೆ ಬರ್ಸ ಬತ್ತಿಜಿನಲ್ಲ ಬರ್ಸ ಬರೋಂದುಂಡು ಒಂಜಿ ತೋರಿಪಾಯರು ಒಂದು ಪೂರ ಟೆಕ್ನಿಕಲ್ ಪಾಯಿಂಟ್ಸ್ ಬರೋವು ಬೊಕ್ಕ ಪಿದಾಯಿರ್ದು ಹೋಯ್ ಬೊಕ್ಕ ಕೊಡೆಯನ್ನು ಚಂಡಿ ಮಲ್ತಕಂದಾರು ಒಂದು ಕೊಡೊಂಜಿ ಟೆಕ್ನಿಕಲ್ ಪಾಯಿಂಟ್ ದಾಬಂಡ ಎಂಕ್ಲೆ ಅವು ಚಂಡಿ ಕೊಡೆ ಹೋಯ್ ಬೊಕ್ಕ ಅವು ಚಂಡಿ ಆವಡಿ ಬೊಕ್ಕ ಅಂಗಿ ಮೆಗ್ದಿನ ಪಾತ್ರ ಪಿದಾಯಿ ಭವನಗಲ ಬೆರಿ ಅಲ್ಪ ಮುಲ್ಪ ಒಂತೆ ಚಂಡಿ ಆದು ಬರ್ಸೋಗು ಒಂತೆ ನೀರು ಬೂರ್ದಿನ ಅಂಚಿನ ಒಂಜಿ ಅನುಭವ ಆಯ್ತನು ಬೊಕ್ಕ ನೈಜ ಅಭಿನಯ ಎಂಕ್ಲನ್ನೇನು ಕಾತೊಂದಿತ್ತೀನಿ ಬಲೆ ಬುಲಿಪಾಲಿಡು ಎಂಕ್ಲು ಕಾತೊಂದಿತ್ತಿನ ಕ್ಷಣ ನೈಜವಾಯಿನ ಅಭಿಪ್ರಾಯ. ಥ್ಯಾಂಕ್ ಯು ಸರ್. ವೆರಿ ನ್ಯಾಚುರಲ್ ಪಂಡ ಶಿವಪ್ರಕಾಶ್ ಪೂಂಜೇರು ರಂಗಭೂಮಿದ ಒಂಜಿ ಆರೊಂಜಿ ಗೋಲ್ದ ಮರ ಇತ್ತು ಲೆಕ್ಕ ಒಂಜಿ ಹಿರಿಯ ಭಾರಿ ತಪಸ್ಸು ಮಲ್ದಿನ ಒಂಜಿ ಕಲಾವಿದೆ ಅವರ್ನ ಟೈಮಿಂಗ್ ಬೊಕ್ಕ ಆರು ಮಲ್ತಿನ ಆ ಪಾತ್ರ ಇನಿ ರೂಪ ವರ್ಕಾಡಿನೊಟ್ಟಿಗೂ ಆ ರಡ್ಡು ಅವು ಕೆಮಿಸ್ಟ್ರಿ ವರ್ಕ್ ಉಂಡತ್ತೆ ಅವು ನಿಜವಾದ ಪುತ್ತೂರ್ದು ಏರ ಬತ್ತದ ಬಿಡ್ದು ಬಯಲಕ ಆತ ನಿಕ್ಲೆ ಆತ ನೈಜತೆಡು ನಿಕ್ಲು ಅಭಿನಯ ಮಲ್ದಾರು ಭಾರಿ ಹೃದಯಗ ನಾಟನ ಅಂಚಿನ ಅಭಿನಯ ಒಂಜಿ ಪಾತ್ರ ಬೈದಿನಿ ಹೆಚ್ಚಿ ಅವು ಐಸಿಡಿ ಉಂಡು ಆಂಡಲ ಅವು ಎಂಕ್ಲೆ ಉಂಡು ನಿಕ್ಲು ತೆಜ್ಪಾಯರು ಒಂದೊಂಜಿ ಟೆಕ್ನಿಕಲ್ ಪಾಯಿಂಟ್ ಕೂಡ ಉಲ ಹಿಡ್ದು ಏರಾನ್ಲ ಒರ್ತಿ ಬರೋಡು ಪನ್ಪಿನ ಒಂಜಿ ಅವು ಮಾತ ಬರ್ಪಿನಾನೆ ಅವು ಬರ್ಪಾಯರು ಅವು ಕುಡೊಂಜಿ ಎಂಕ್ಲೆಗ್ ಕುಡೊಂಜಿ ಉಲ ಏರ ಉಲಾಯ್ ಉಲ್ಲೇರನ್ ಉಲಾಯ್ ಅದು ಜಾಗೆಡ್ ಏರುಪುಂಡು ಅಣ್ಣ ಎಂಕ್ಲೆಗ್ ನಿಕ್ಲ ಅಂಚ ತೋಚ್ಪಾತ್ ಕೊರಿಯಾರು ಒಂದು ಪೂರ ಪ್ಲಸ್ ಪಾಯಿಂಟ್ ಒಕ್ಕ ಎಂಕ್ಲ ರಾಜೇಶ್ ಆಡಪ್ಪೆ ಅಂತೂ ಅವು ರಾಜಸ್ಥಾನದೇ ಕನೈತಿ ಐಕಂದೇ ಮೊಡೆದು ಕಂತದು ಮಿತ್ತದ ಸಾರ್ ಬಾರಿ ಯಾನು ಅರೆಣ್ಣು ವಾಚ್ ಮಲ್ತೊಂದಿತ್ತೆ ಆರು ತುಳುನಾಡು ತುಯಿನಂಚಿನ ಒಂಜಿ ಮಹಾನ್
ಸಾಂಸ್ಕೃತಿಕ ರಾಯಭಾರಿಯಾರು ಕಲಾವಿದರಿಗೆ ಒಂಜಿ ಗೋಲ್ದ ಮರ ಇತ್ತಲೆಕ ಓಲು ನಾಟಕ ಕಮ್ಮಿ ಅನ್ನಗಲ್ಲ ಎಂಡ ಕುದ್ದಕೇನು ಅಂತೇರು ದಾನಿ ಪೇಪರ್ ಅಲ್ಲ ತೋಜಿ ಸರ್ ಒಂಚೂರು ಬುಕ್ಕಿಂಗ್ ಕಮ್ಮಿ ಉಂಡು ಬಲೆ ಮೂಲಭೂತ ಮಲ್ಪಲಿ ಮೂಡುಬಿದ್ರೇಡು ಚಾಪರ್ಕದ ತಂಡ ನಾಟಕ ವಿಜಯರ್ನ ನಾಟಕ ಅವಡು ಏತೋ ಸಟ್ಟಿ ಇತ್ತೆಲ್ಲ ಪಂಡದಾಂಡು ಭಾರಿ ಶೋಕದ ಉಲಾಯಿ ಒಂಜಿ ಥಿಯೇಟರ್ ಮಲ್ದಾನು ನಿಖಲ್ ಬತ್ತದ ದಾಯ ಮಲ್ಪಜಾರ ನಿಖಲ್ ಮಲ್ಪಲೆಂದು ಇತ್ತೆಲ್ಲ ಕುಲ್ದು ಪಂಡದಾಂಡು ಅಂಚಿನೊಂಜಿ ಮಹಾನ್ ಒಂಜಿ ಸಾಂಸ್ಕೃತಿಕ ರಾಯಭಾರಿ ತೋದು ಮೆಚ್ಚೋಡುಂದಾಂಡ ಆರು ಎಂಚಿನ ಒಲ್ತೊಲ್ತ ಕಲಾವಿದರನ್ನು ತರ್ಪದ ಮೂಡುಬಿದ್ರೇನು ಅವು ಒಂಜಿ ಸಾಂಸ್ಕೃತಿಕ ಲೋಕನೇ ಸೃಷ್ಟಿ ಮಲ್ತದಿನಾರು ಅಂಚಿನ ಒಂಜಿ ರಾಯಭಾರಿ ನಮ್ಮನ್ನು ನಿಖಲ್ನ ಇನ್ನೇನು ಮೆಚ್ಚೋಡುಂದಾಂಡ ನಿಖಲ್ ಅದ್ಭುತವಾದ ಅಭಿನಯ ಮಲ್ದಾರು ಎಂಕ್ಲೇನು ಯಾನು ಸತ್ಯ ಮನ್ಪೆ ಯಾನ್ಲ ಒಂಜಿ ನಾಟಕಕಾರ ಅದು ಯಾನು ಅಂಚಿಂಚಿ ತೂತುಜಿ ಯಾನು ಅತೇ ಜಾಗೆನ್ ತೋಂದಿದ್ದೆ ಅತೇ ಜಾಗೆಡು ನಿಖಲ್ ಯಾನನ್ನು ಪತ್ತು ದಿತ್ತಾರೆ ಒಂದು ಹಿಡಿತ ನಾಟಕದ ಹಿಡಿತ ಒಂದು ಬಲೆ ಬಲಿಪಾಲೆ ಧನ್ಯವಾದ. ಎಸ್ ನಂಬರ್ 1 ಪನ್ಪಿನಂಚಿನ ಆ ಒಂಜಿ ಪುಗಾರ್ತೆನ ಗೆತ್ತನಂಚಿನ ನಿಕ್ಲೆಗ್ ನನ್ನ ಬರ್ಪಿನಂಚಿನ ಈ ಲೇಸ್ ಈ ಪಂಥದ ಈ ಕಾರ್ಯಕ್ರಮ ನನಾತ್ ಎಡ್ಡೆಂಚಿನಂಚಿನ ಪರ್ಫಾರ್ಮೆನ್ಸ್ನ ನಮ್ಮ ಪ್ರೇಕ್ಷಕರ ತೂಪಿನಂಚಿನ ಸಂದರ್ಭ ಬರಡು ಅವು ಬರ್ಪುಣು ಪನ್ಪಿನಂಚಿನ ವಿಶ್ವಾಸಡು ತಂಡದ ಮಾತ್ರೆಗಳ ಪನ್ನೊಂದುಲೆ ಆಲ್ ದಿ ಬೆಸ್ಟ್. ಗಣೇಶಣ್ಣ ಇನ್ನು ಎಂಕ್ ಮಾತೆಲ್ಲ ನಾನು ವೈದ್ಯರನ್ನ ಲೆಪ್ಪರು ಅತನ ಡಾಕ್ಟರ್ ಮಾಡ್ತೇವೆ ಆದ್ರೆ ಇನ್ನೊಂದು ಎಟ್ಟೆ ಒಂದು ಶಬ್ದ ದಿಕ್ಕು ನಂಗೆ ಡಾಕ್ಟರ್ ಅಂಚಿದಕ್ಕೂ ಸುಳ್ಳೆ ಪುತ್ತೂರು ಇತ್ತೆಲ್ಲ ಸರ್ ಸುಳ್ಳೆ ಪುತ್ತೂರು ಇತ್ತೆಲ್ಲ ಡಾಕ್ಟರ್ ಅಂದೇ ಬನ್ಪಿನಿ ಡಾಕ್ಟರ್ ಅಂದ್ ಬನ್ಪಿಜೇರು ಇದು ಆಯ್ತ ಪಣ್ಣೊಂದು ಬಟ್ ಎಂಕ್ ಏನ್ ಸತ್ಯ ಬನ್ಪಿ ಎನ್ನ ತಂಡೋಡು ಸುಳ್ಳೆ ಪುತ್ತೂರದ ಸುಮಾರು ಜನ ಕಲಾವಿದರು ಉಳ್ಳೇರಿ ಅಕಲ್ ಪಾತ್ರ ಎಂಕ ಅವು ತುಳು ಕೊಂಡಾಟದ ಗನಕೇನುಡು ಅವು ದಾಯ್ತಾ ಏನು ಪನ್ಪರ್ ಅವು ಮಾತ್ರ ಉಂಡದೆ ಭಾರಿ ಕೊಂಡಾಟದ ಶಬ್ದ ಭಾರಿ ಖುಷಿ ನಡುಟು ಪ್ರಕಾಶ್ ಇನ್ವಾಲ್ವ್ಮೆಂಟ್ ಮದ್ಮೆದ ಇನ್ವಾಲ್ವ್ಮೆಂಟ್ ಕುಪ್ಪಿ ಮಾತ ಇಜ್ಜಿಂದು ಬಂಡಾರದಲ್ಲ ಆ ಇನ್ವಾಲ್ವ್ಮೆಂಟ್ ಒಂಜಿ ಸಾಕ್ಷಿ ಅವು ದಾದ ಕುಪ್ಪಿ ಪುರ ಇಜ್ಜಿ ಇದೆ ಈರೊಂಜಿ ಮದ್ಯಪಾನ ಮಲ್ಪುನಾರನ್ನಾಂಡ ಈರೆಗ ಅವು ನೆನಪಾತು ಈರು ಮದ್ಯಪಾನ ಮಲ್ಪಂದಿನ ಕಲಾವಿದೆ ಕುಪ್ಪಿನ ನೆನಪದಿದ್ದು ಪಂತಿನ ಅವು ನಲ್ಲ ಹೈಲೈಟ್. ಈ ಲೇಸ್ಗೂ ಈ ಪಂತಗೂ ಒತ್ತು ಸಹಕಾರನು ಕೊಡ್ತೀನಂಚಿನ ಸಂಸ್ಥೆಲೆಗೆ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದುಲ್ಲ BA ಪ್ಲೈವುಡ್ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ಅಕ್ಷಯ ಆಕ್ವಾಟೆಕ್ ಈ ಸಂಸ್ಥೆಲೆಗೆ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮಡು ಪೊರ್ಲುದ ತೀರ್ಪುನು ಕೊರನಂಚಿನ ಮಲ್ಲ ಬಿನ್ನೆರೆಗೆ ಅಂಚನೆ 2 ಜನ ತೀರ್ಪುಗಾರರನ್ನ ಕ್ಲಿಗ್ಲ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದುಲ್ಲ ಅಂಚನೆ ವೇದಿಕೆದ ಮೆತ್ತದು ಬತ್ತದು ಇನಿ ಅದ್ಭುತವಾಯಿನಂಚಿನ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ಕಲಾ ತಂಡದ ಸರ್ವ ಕಲಾವಿದರಿಗೆ ಎಂಕಲ್ನ ಮೋಕೆದ ಸೊಲ್ಮೇಲು ಆಂಡ ಏಪದ ಲಕ್ಕನೆ ಮಾತ ಮೋಕೆದ ಸೊಲ್ಮೇಲೆಡು ಮಲ್ಲ ಮೋಕೆದ ಸೊಲ್ಮೇಲೆ ಏರೆಗೆ ಪಂಡ ಈ ಕಾರ್ಯಕ್ರಮ ತೂಂದು ಪುನಂಚಿನ ನಿಕ್ಲೆ ಅಂಚಾದು ಆ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ವಾ ರೀತಿದ ಅದ್ಭುತವಾಯಿನಂಚಿನ ಪರ್ಫಾರ್ಮೆನ್ಸನ್ನು ಕೊರ್ರೆ ಕಲಾ ತಂಡದ ಕಲಾವಿದರು ಬತ್ತದು ನಮ್ಮ ಎದುರುಗು ಬರ್ಪೇರು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.